ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ನನ್ನ ದುಂಬು ದಿನ ಪ್ರತಿದಿನ ನಿಖಲ್ನ ಕೈತಲ್ ಬರ್ಪುನ ಆತ್ಮಲು ಮಸ್ತ್ ನಿರ್ಬಲಾದುಪ್ಪೇರು. ಸ್ಥಾಪನೆದ ಆದಿಡು ಬತ್ತಿನ ನಿಕುಲು ಸುರೂತ ಗ್ರೂಪುದ ಆತ್ಮೊಡಿತ್ತಿನ ಶಕ್ತಿ ಸಾಹಸಗುಲ ರಡ್ಡನೇ ಗ್ರೂಪುದ ಆತ್ಮದ ಶಕ್ತಿ ಸಾಹಸ ಬೊಕ್ಕ ಮೂಜನೇ ಗ್ರೂಪುದ ಆತ್ಮದ ಶಕ್ತಿ ಸಾಹಸಡು ಅಂತರ ತೋಜಿದು ಬರ್ಪುಂಡತ್ತೆ. ಇಂಚೆನೆ ಇತ್ತೆ ಬರ್ಪುನ ಪೊಸ ಪೊಸ ಆತ್ಮೊಡ್ಲ ಶಕ್ತಿ ಬೊಕ್ಕ ಸಾಹಸಡು ಅಂತರ ತೋಜಿದು ಬರ್ಪುಂಡು. ಶರೀರೊಡ್ದುಲ ಬೊಕ್ಕ ಮನಸ್ಸುಡ್ದುಲ ಪ್ರತಿಯೊಂಜಿ ಗ್ರೂಪುಡು ಅಂತರ ತೋಜಿದು ಬರ್ಪುಂಡು. ಇಂದು ಅಂತೂ ಮಾತೆರ್ನಲ ಅನುಭವದ ಪಾತೆರಾದುಂಡತ್ತೆ. ಇತ್ತೆ ಲೆಕ್ಕಾಚಾರ ಪಾಡ್ದು ಯೋಚನೆ ಮಲ್ಪುಲೆ ದುಂಬು ಬರ್ಪುನ ಅಂತ್ಯದ ಆತ್ಮಲು ಎಂಚೊಪ್ಪುಲಿ ಪಂಡು ಮಸ್ತ್ ನಿರ್ಬಲಾದುಪ್ಪಿರತ್ತೆ. ಇಂಚಿನ ನಿರ್ಬಲ ಆತ್ಮಲೆಗ್ ಕೇವಲ ಜ್ಞಾನನು ಕೊರಿಯರಡ ಕೋರ್ಸು ಕೊರಿಯರಡ ಅತ್ತುಂಡ ಯೋಗುಡು ಕುಳ್ಳದು ಬುಡಿಯರಡ ಯಾರಂದು ಅಕುಲು ದುಂಬು ಪಾಯರೆ ಸಾಧ್ಯಜ್ಜಿ. ಇತ್ತೆ ನಿಮಿತ್ತಾಪುನ ನಿಕುಲು ಆತ್ಮಲು ಪ್ರಾಪ್ತಿ ಮಲ್ತೊಂಡಿನಂಚಿನ ಶಕ್ತಿದ ಆಧಾರೊರ್ದೆ ನಿರ್ಬಲ ಆತ್ಮೊಳೆಗ್ ಸಹಯೋಗ ಕೊರೊಂದು ಅಕ್ಲೆನು ಮುಂದುವರಿಸೋಡಾಪುಂಡು. ಇಂದೇ ಕಾದು ಇತ್ತೆರ್ದೆ ನಿಕುಲೆಡ ಸರ್ವಶಕ್ತಿದ ಸ್ಟಾಕುನು ಜಮಾ ಮಲ್ತೊನ್ಲೆ ಎಂಚ ಸ್ಥೂಲ ಭೋಜನಗು ಸರತಿ ಪಂಡ ಸಾಲು ಉಂತ್ವೆರೋ ಅಂಚೆನೆ ನಿಕುಲ್ನ ಕೈತಲು ಶಕ್ತಿ ಪಡೆರೆ ಉಂತುನ ದೃಶ್ಯ ಮಸ್ತ್ ಬೇಗನೆ ಎದುರು ಬರ್ಪುಂಡು ಪಂಡ ನಿಕುಲ್ಲ ಸಹ ಶಕ್ತಿನ ಕುರ್ಪುನ ಕ್ಯೂ ಪಾಡೋಡಾಪುಂಡು ಉಂತೋಡಾಪುಂಡು. ಇಂದೇ ಕಾದು ನಿಕುಲು ಇತ್ತೆರ್ದೆ ಶಕ್ತಿದ ಸ್ಟಾಕುನು ಜಮಾ ಮಲ್ತೊನಡಾಪುಂಡು. ದುಂಬು ಪ್ರಾಕೃತಿಕ ವಿಕೋಪಲು ಸಂಭವಿಸನಗ ಆಪತ್ತುಲು ಬನ್ನಗ ಬಡವು ಜಾಸ್ತಿ ಒಂದುಪ್ಪುಂಡು ಅಪಗ ಐನು ಕಂಟ್ರೋಲ್ ಮಲ್ಪೆರೆ ಮಾತೆರೆಗ್ಲ ವಾ ವಸ್ತು ಉಪಯೋಗಕ್ಕೆ ಬರ್ಪುಂಡು. ಆ ಸಮಯಡು ಮಾತೆರಡಲ ವಾ ಬಡ ಉಪ್ಪುಂಡು. ವನಸ್ಸದ ಕೊರತೆ ಇಪ್ಪುಂಡು, ಕಾಸದ ಕೊರತೆ ಇಪ್ಪುಂಡು, ಅಪಗಂತೂ ಶಾಂತಿ ಬೊಕ್ಕ ಸುಖದ ಬಡವು ಉಪ್ಪುಂಡು. ದಯಪಂಡ ಪ್ರಾಕೃತಿಕ ಆಪತ್ತುಲ್ನ ಕಾರಣ ಅಕಲ್ನ ಕೈತಲು ಕಾಸಿತ್ತುಂಡಲ ಅವು ಉಪಯೋಗವು ಬರ್ಪುಜಿ. ಸಾಧನೆತ್ತುಂಡಲ ಅವು ಉಪಯೋಗ ಆಪುಜಿ. ಏಪ ಸ್ಥೂಲ ಸಾಧನೊರ್ದು ಬೊಕ್ಕ ಸ್ಥೂಲ ಕಾಸರ್ದು ಪ್ರಾಪ್ತಿದ ಒವ್ವೆ ಆಸೆ ಒರಿಯುಜೋ ಅಪಗ ಆ ಸಮಯಡು ಮಾತೆರಡಲ ವಾ ಸಂಕಲ್ಪ ಲಕ್ಕುಂಡು. ಎರಾಂಡಲ ಈ ಆಪತ್ತುರ್ದು ಪಾರು ಮಲ್ಪುನ ಶಕ್ತಿನು ಕೊರಡು ಎರಾಂಡಲ ಎಂಕ್ಲೆಗ್ ಶಾಂತಿನು ಕರುಣಿಸವಡು ಪನ್ಪುನ ಸರತಿದ ಸಾಲುಲು ಮಸ್ತು ಉಂತೆರೆ ಉಂಡು. ಆ ಸಮಯಡು ನೀರಿದ ಒಂಜಿ ಅತ್ತಂಡ ಅರ್ಧ ಬೊಟ್ಟಲ ಒಲ್ಪಲ ತೋಜುಜಿ. ದವಸ ಧಾನ್ಯಲು ಪ್ರಾಕೃತಿಕ ವಿಕೋಪದ ಕಾರಣ ತಿನಿಯರೆ ಅಯೋಗ್ಯವಾದುಂಡು ಸಾಧ್ಯಜ್ಜಿ. ಅಂಚಿನ ಸಮಯಡು ನಿಕುಲು ಎಂಚಿನ ಮಲ್ಪರು ಇಂಚಿನ ಪರೀಕ್ಷೆನು ಸಹನೆ ಮಲ್ತೊಂಡಂಚಿನ ಸಾಹಸ ಉಂಡೆ ಇಜ್ಜೆ. ಆ ಸಮಯಡು ಯೋಗುನು ಮಲ್ಪೆರೆ ಸುರು ಮಲ್ಪರು ಅತ್ತು ನಿಕ್ಲೆಗ್ಲ ಬಾಜಲಾಪುಂಡು ಗೂವೆಲೆ ಆಜಿದು ಪೋಂಡ ಎಂಚಿನ ಮಲ್ಪರು. ಇಂದು ವಿಶೇಷ ಆತ್ಮದ ಗ್ರೂಪು ಆದುಂಡು ಪಂಡಿತ್ತಂಡ ನಿಖಲ್ನ ಪುರುಷಾರ್ಥಲ ವಿಶೇಷ ಅದು ಕೊಡತ್ತೆ. ಈ ತೊಂಜಿ ಸಹನ ಶಕ್ತಿ ಉಂಡೆ. ನಾಲ್ ಕಡೆ ಸೂ ಬೂರ್ದಿತ್ತುಂಡಲ ಭಟ್ಟಿಡು ಪುಚ್ಚದ ಕಿನ್ನಿಲು ಸುರಕ್ಷಿತ ಆದಿತ್ತುಂಡು. ಐತ ಕೂಜಲ್ ಸಮೇತ ದಾಲಾತಿಜಿ ಪನ್ಪುನ ಗಾಯನನು ನಿಕುಲ್ ದಾಯಗ್ ತೆರಿ ಒಂಜರು. ನಿಕುಲು ಆ ಒಂಜಿ ದೃಢ ನಿಶ್ಚಯರ್ದು ದಾಯಗ್ ಪನ್ಪುಜರು. ಒಂಜಿ ವೇಳೆ ನಿಕುಲು ಯೋಗಯುಕ್ತಾದಿತ್ತರಡ ನಿಕುಲ್ನ ಕೈತಲ್ದ ಸ್ಥಾನುಡು ನಷ್ಟ ಉಂಡಾದಿತ್ತುಂಡಲ ನಿಕುಲೆಗ್ ನೀರು ಬರ್ಪುಂಡು. ಶಿವಬಾಬಾ ನಿಮಿತ್ತ ಮಲ್ಪುನ ಸ್ಥಾನುಡು ಸುರಕ್ಷಿತ ಆದುಪ್ಪುಂಡು. ನಿಕ್ಲೆರ್ದು ಒವ್ವೆ ತಪ್ಪುಲಾದುಪ್ಪೆರೆ ಬಲ್ಲಿ. ಒಂಜಿ ವೇಳೆ ಇತ್ತೆಲ ನಷ್ಟ ಆದಿತ್ತುಂಡ ಅವು ನಿಕ್ಲ್ನ ಬುದ್ಧಿದ ನಿರ್ಣಯ ಶಕ್ತಿದ ಕೊರತೆದ ಕಾರಣ ಆದುಪ್ಪುಂಡು. ಅಂಡ ಮಹಾರಥಿಲು ವಿಶಾಲ ಬುದ್ಧಿತ್ತಿನಕುಲು
ಬೊಕ್ಕ ಮಾತಾ ಶಕ್ತಿದ ವರದಾನ ಪ್ರಾಪ್ತಿ ಮಲ್ತೊಂಡಿನಕುಲು ಒವ್ವೇ ಸ್ಥಾನೊಡಿತ್ತುಂಡಲ ಅಲ್ಪ ಸುರಕ್ಷತೆ ಉಪ್ಪುಂಡು. ಎಂಚಿನನೆ ಸಂದರ್ಭ ಬತ್ತುಂಡಲ ಶಕ್ತಿದ ಸ್ಟಾಕ್ ಜಮ ಇತ್ತುಂಡ ಶಕ್ತಿಲು ಪ್ರಕೃತಿನ ದಾಸಿಯಾದ ಮಲ್ತು ಬಿಡ್ಪುಂಡು ಪಂಡ ಸಾಧನಲು ಅವಶ್ಯವಾದ ಪ್ರಾಪ್ತಿಯಾಪುಂಡು. ಅಚ್ಚ. ಓಂ ಶಾಂತಿ.